ಅವನ ಎಲ್ಲಿ ಅಂಗಡಿ ಓಕೆ ಸುರುಮಂತದ ಒಂದು ಈ ವರ್ಷ ಆಜಿ ವರ್ಷ ಕಂಪ್ಲೀಟ್ ಆದ ಒಂದು 7ನೇ ವರ್ಷ ಸ್ಟಾರ್ಟ್ ಆಗ ಅಂದ ಕೊಂಚ ಇಂಟ್ರೆಸ್ಟ್ ಇತ್ತು ನೀ ಮೆಮೆಂಟದ ವಿಷಯ ಒಂದು ಅದಾದ ಬಿಸ್ನೆಸ್ ಮಾಡ್ಕೊಡು ನಿನ್ನ ಚೈತನ್ಯ ಆಡ್ಸುತ್ತಲ್ಲ ಹೋಗುತ್ತಾನೆ ಸ್ಟೇ ಸೆಟ್ಟಿಂಗ್ ಪರದೆ ಪುರತ್ತನೆ ಆ್ಯಕ್ಚುಲಿ ಐತೊಟ್ಟು ಕುಡಂಜಿ ಮನ್ಪುಗ ಅಂದ್ ಮಂತೆ ಇವಾಗ ಲಾಸ್ಟ್ ಟೈಮ್ ನಮ್ಮ ಅಯ್ಯಪ್ಪ ಸ್ವಾಮಿನ ಬ್ರಹ್ಮಕಲಶ ಇರ್ತಾನೆ ಈಗ ದಾದ ಮಲ್ಪ ಅಕ್ಕುಲೆ ಕೇಂದ್ರ ಅಗಲೇ ಕನ್ಫ್ಯೂಷನ್ ಇರ್ತದೆ ಇವಾಗ ಲಾಸ್ಟ್ ಏನು ಮಾಡಿ ನಿಗಲ್ ಅವ್ನು ಅಲ್ತಾನೆ ದೇವೇರು ಒಂದು ಅಗಲ್ನೇ ಇಂಚಿನ ಸ್ಟ್ರಕ್ಚರ್ ಅಗಲ್ನೇ ಪ್ರಸನ್ನ ಶೆಟ್ಟಿ ஒரு பரப்பேரு அர்ண உலாய் ಇಂಚಿನ ಬರಹಗಾರಲ್ಲೇಂದು ತೋಪೈನಂಚಿನ ರಡ್ ಬ್ಲಾಕ್ ಬಾಸ್ಟರ್ ಹಿಟ್ ಸಿನಿಮಾ ರೂಪೇಶ್ನ ಪನ್ನಗ ಡಿಸೈನ್ ಬರ್ತತೆ ರೂಪೇಶ್ ನೆಕ್ ಫೋಟೋ ಶೂಟ್ ಮಂತದ್ದು ಬರಬರ್ ಡಿಸೈನ್ ಮಂತ ಈ ಡಿಸೈನ್ ನೆಕ್ಕೋಸ್ಕರ ಅಂಚಲ ಮನ್ಪೇರ ಮನ್ಪೇರ ಅವು ಕೂಡತೆ ಇರಗ ಇಂಚ ಬರ್ತದೆ ಟ್ರ್ಯಾಕ್ ಒಂಜಿ ಒಂದು ಡ್ರೆಸ್ ಬರ್ತದೆ ಉಲ LED ಐಟೋರ ಮಲ್ಪುಗ ಅಂತ ಒಂದು ಬೊಕ್ಕ ಮಲ್ತೀನಿ ಮಗಲಿ ಧ್ವನಿ ಬೆಳಕು ಐತಲ್ಲ ರಾಸ್ ಸೌಂಡ್ಸ್ ಮಲ್ಪುಗ ಅಂತ ಇತ್ತೆ ಐಕ್ಲೊಂದು ಸ್ಯಾಂಪಲ್ ನಾನು ರೆಡಿ ಮಂತಿತ್ತೆ ವಿಜಯಣ್ಣನ ಮುನ್ನೂದೇ ಒಂದು ಸ್ಯಾಂಪಲ್ ಇಂಚ ಮಂತ್ ಅರೆ ನಿತ್ಯಾನಂದ ಸ್ವಾಮಿನ ಬೋರ್ಡು ಒಲ್ಲ ತುಯರ ತಿಕ್ಕುಜಿ ಡಿಸೈನ್ ಮಂತ್ ದೀತೇರು ಬಟ್ ಪ್ರೋಗ್ರಾಮ್ ಆನಿದ ಕ್ಯಾನ್ಸಲ್ ಡಿಸೈನ್ ಬಾಕಿ ಆತನ ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತಾ ತುಳುವೆರೆಗ್ಲ ನಮಸ್ಕಾರ ಯಾನು ಸೂರಜ್ ಮಂಗಳೂರು ನಮ್ಮ ತುಳು ಸಿನಿಮಾ ತುಳು ನಾಟಕ ರಂಗಡು ಮಸ್ತ್ ಪುಗಾರ್ತೇನೆ ಪಾಡೈನಂಚಿನ ಪ್ರಸನ್ನ ಶೆಟ್ಟಿ ಬೈಲೂರು ನಮಕ್ ಬೈಲೂರು ಒಂದು ಪನಿ ಬೆಟ್ಟಿಗೆ ಸಿನಿಮಾ ನಾಟಕ ಫಾಲೋ ಮನ್ಪುನಾಗ್ಲಿಕ್ಕೆ ಫಸ್ಟ್ ನೆನಪಾಪಿನ ಒಂಜಿ ಪುದರ್ ಪಂಡ ಪ್ರಸನ್ನ ಶೆಟ್ಟಿ ಬೈಲೂರು ಸೊ ಅರ್ನ ಊರಿಗೂ ಬೈದ ಬೈಲೂರುಡುಲ್ಲ ಇನಿ ನಮ್ಮ ಪ್ರಸನ್ನ ಶೆಟ್ಟಿ ಬೈಲೂರು ಸಿನಿಮಾ ನಾಟಕ ರಂಗ ಪೂರ ಬುಡ್ದು ಅರ್ನ ಬೇತದಾದ ಬಿಸ್ನೆಸ್ ಉಂಡು ಪಂದು ತೆರಿಪವನಂಚಿನ ಒಂಜಿ ಪ್ರಯತ್ನ ಸೊ ಎನ್ನ ಪಿರೋಡ್ ನಿಕುಲ್ ತೂವೊಂದು ಗುಲಿ ಪ್ರಶಂಸಾ ಮೊಮೆಂಟೋ ಬೊಕ ಟ್ರೋಫಿ ಸೆಂಟರ್ ಬಂಡದು ಒಂದು ಪ್ರಸನ್ನ ಶೆಟ್ಟಿ ಬೈಲೂರು ಅರ್ನ ಒಂಜಿ ಬಿಸ್ನೆಸ್ ಒನ್ ಆಫ್ ದಿ ಬಿಸ್ನೆಸ್ ಅರ್ ನಾಟಕ ಸಿನಿಮಾ ಅತ್ತಂದೆ ಅರ್ನಂಜಿ ಟ್ರೋಫಿ ಸೆಂಟರ್ ಬೊಕ ಮೊಮೆಂಟದೊಂಜಿ ಸೆಂಟರ್ ಉಂಡು ಇನಿ ಈ ವಿಡಿಯೋ ನಿಕ್ಲೆಗೆ ಅವೆನ್ನ ತಜಿಪಾಯಿರಲ್ಲ ಅವು ಎಂಚ ಮಾತ ಸ್ಟಾರ್ಟ್ ಆಂಡು ಐತ ಪಿರೋ ದಾದ ಮಾತ ಭಂಗ ಉಂಡು ದಾಯಗಾದವೇನು ಶುರು ಮಂತೇರು ಅರಡಕ್ಕೆ ಏನೊಂದು ಬರ್ಕ ಲೇಟ್ ಮನ್ಪುನ ಬರ್ಚಿ ಬಲೆ ಪ್ರಸನ್ನ ನಂಗೋಸ್ಕರ ಕಾತೊಂದುಲ್ಲಿರು ಎಸ್ ಬಲ್ಲೆ ಪ್ರಸನ್ನ ಉಳ್ಳೇರು ಹರಡನೆ ಪಾತಿರಕ್ಕೆ ಪ್ರಸನ್ನ ನಮಸ್ಕಾರ ನಮಸ್ತೆ ಎಂಜಲ್ಲ ರೀ ಓಕೆ ಕುಲ್ಲೆ ಸೂಪರ್ ಇನಿ ನಮ್ಮ ಇರ್ನ ಮೊಮೆಂಟದ ಶಾಪ್ಗೆ ಬೈದ ಸುಮಾರು ಜನಕ್ಕೆ ಆಶ್ಚರ್ಯ ಆದಿಪ್ಪು ಪ್ರಸನ್ನ ನಮ್ಮ ನಾಟಕ ತೂತ ಸಿನಿಮಾ ತೂತ ಒಂದು ದಾದ ಹೊಸ ಬಿಸ್ನೆಸ್ ಅಂಗಡಿ ಇಡು ಒಂಜಿ ಆಫೀಸ್ ಇಡು ಚೇರ್ ಪಾರ್ದು ಕುಲ್ದೇರು ಇದ್ದಿನ ನಮ್ಮ ಇರೇನು ಸ್ಕ್ರೀನ್ ಹಿಡಿದು ಬಂದಿತ್ತ ನಾಟಕದ ಸ್ಟೇಜ್ ಹಿಡಿದು ಅಂತ ಒಂದು ದಾದ ಬಿಸ್ನೆಸ್ ಏಪ ಶುರು ಮಂತಾರ ಒಂಜೊಂಜಿ ವಿಷಯ ಬನ್ಲೇನ ಅವನೊಂದು ಎಲ್ಲಿ ಅಂಗಡಿ ಓಕೆ ನಮ್ಮೊಂಜಿ ಎಲ್ಲಿ ಬಂಜಿದ ಬಾಡಗು ಕೊಡೊಂಜಿ ಆಯ್ತಾ ಬರೀಟ್ ಒಂಜಿ ಬಿಸ್ನೆಸ್ ಮಲ್ಪಡೊಂದು ಇರ್ಗುಲ್ಲೆ ಎಸ್ ಎಸ್ ನೆಟ್ ಒಂಜಿ ಮಲ್ತೀನಿ ಅಂಜ ಸುರುಮಂತದ ಒಂದು ಈ ವರ್ಷ ಆಜಿ ವರ್ಷ ಕಂಪ್ಲೀಟ್ ಆದ ಒಂದು 7ನೇ ವರ್ಷ ಸ್ಟಾರ್ಟ್ ಆಗ ಅಂದ ಕೊಂಚ ಇಂಟ್ರೆಸ್ಟ್ ಇತ್ತು ನೀ ಮೆಮೆಂಟದ ವಿಷಯ ಒಂಜಿ ಅದಾದ ಬಿಸ್ನೆಸ್ ಮನ್ಪಡು ನಿನ್ನ ಚೈತನ್ಯ ಆಡ್ಸುತ್ತಾನೆ ಹೋಗುತ್ತಾನೆ ಸ್ಟೇ ಸೆಟ್ಟಿಂಗ್ ಪರದೆ ಪುರತ್ತನೆ ಆ್ಯಕ್ಚುಲಿ ಐತೊಟ್ಟು ಕುಡಂಜಿ ಮನ್ಪುಗ ಅಂದ್ ಮಂತೆ ಸುರುತ ವರ್ಷ ಸ್ಟಾರ್ಟ್ ಮಲ್ತೆ ಎಂಕೊಂಜಿ ಆಸೆಪನ ಒಂದು ದದಾಂಡಲ ಕ್ರಿಯೇಟಿವ್ ಬೋರ್ಡ್ ಒಂದು ಈ ನಾರ್ಮಲ್ ಮೆಮೆಂಟ್ ದದಾಂಡಲ ಟ್ರೆಡಿಷನಲ್ ಅದು ಎನ್ನೋ ಪೂರಪ್ಪು ನಮ್ಮ ಟ್ರೆಡಿಷನಲ್ ಅಂಚೆ ಅದು ದದಾಂಡ ಕ್ರಿಯೇಟಿವ್ ಬೋರ್ಡ್ ಒಂದು ಐತೆ ಮಿತ್ ಒಂದು ಇಂಟ್ರೆಸ್ಟ್ ಇತ್ತನು ಅಂಚೆ ದೇವರ ದಯವಿಟ್ಟು ಜನಕ್ಕೆಲ್ಲ ಸಪೋರ್ಟ್ ಎಡ್ಡೆ ಉಂಟು ನಂಗೆ ಎಡ್ಡೆ ರೆಸ್ಪಾನ್ಸ್ ಉಂಟು ಸೊ ನಿಕುಲ್ ಮೂಲ ತೂವಲಿ ನಮ್ಮ ತುಳುನಾಡದ ಹೆಂಚಿನ ಒಂಜಿ ಟ್ರೆಡಿಷನಲ್ ಒಂಜಿ ಮೊಮೆಂಟ್ ಒಂದು ಬನ್ನಲ್ಲಿ ಮೂಲು ವೀಳ್ಯದೆಳೆ ಅವಾರ್ಡ್ ಮೂಲು ನಮ್ಮ ಪಿಂಗಾರದ ಅವಾರ್ಡ್ ಬೊಕ್ಕ ನಿಕಲ್ ಮುಲ್ಪ ಒಂಜಿ ತೂವಲಿ ತುಳುನಾಡದ ಒಂಜಿದ್ದು ಗುತ್ತದ ಇಲ್ಲಲ್ಲ ತುಂಬು ಇಂಚ ಒಂಜಿ ಒಂದು ಪೂರ ಮಂತೊಂದು ಬಾರಿ ಇತ್ತನದೆ ಭಯಂಕರ ಟ್ರೆಡಿಷನ್ ಎಂಚಾಣ ಇದು ಕಾನ್ಸೆಪ್ಟ್ ಎಂಚ ಸಾಧಾರಣ ನಮಕ ಇತ ಪೂರ ಬೈದನ್ ಆಲ್ಮೋಸ್ಟ್ ಇರಿಗೆ ಕಡೆಪಿಕಲ್ ಹಿಡಿದು ಬಂದಿದ್ದ ಪ್ರತಿಯೊಂದಿಲ್ಲ ಪೂರ ಬೈದನ್ ಅಂಚೆ ನಮ್ಮ ಹೂ ಬೈಜ್ಜಿ ನನಗೆಲ್ಲ ಬರ್ರೆ ಸೇಮಿಗೆ ಅದ ಮುಟ್ಟು ದುಂಬುದ ಪುರ ಅವನ ಒಯ್ಕ ಸಟ್ಟ ಹಾಕೊಂಡು ತೋಡಿತೆ ಕಾನ್ಸೆಪ್ಟ್ ಇರೆಗ್ ಏತು ಚಾಲೆಂಜ್ ಉಪ್ಪುಂಡು ಈತ ಇರೆಗ್ ಈತ ಏರಾಂಡಲ್ಲ ಒಂಜಿ ವಾಟರ್ ಕೊರ್ಪೀರ್ ಅವು ಏರ್ಲ ಮನ್ಪಂದಿನ ಡಿಫ್ರೆಂಟ್ ಆದಿತ್ತನ್ನ ಆ ಎಂಚ ರೆಫರೆನ್ಸ್ ಕೊರೋಡಿರೇಗ್ ಅವು ಅಕಲ್ನದಲ್ಲ ಐಡಿಯತ್ತನ ಪನೋಡು ಬೊಕ ಏನೋಡದಲ್ಲ ಇತ ಕಾನ್ಸೆಪ್ಟ್ ಏನು ಕೆಲವರು ಇಂಚ ಇತ ಟ್ರೆಡಿಷನಲ್ ಅಂಡ ಇತ ಯಕ್ಷಗಾನ ರಿಲೇಟೆಡ್ ಅಂಡ ನಮ್ಮ ಯಕ್ಷಗಾನ ಐತ ಕಾಲಿ ಕಿರೀಟನ ಐತ ಮಿತ್ತ ಇದೊಂದು ಭಯಂಕರ ಡಿಫ್ರೆಂಟ್ ತೋಜೊಂದು ಇಂಚಿನ ಒಲ್ಲ ತೂತುಜಿ ಒಂದು ಬೆರ್ಮೆರೆ ಗುಂಡ ಒಂದು ಯಾನು ಎನ್ನ ಶಾಪ್ ಸ್ಟಾರ್ಟ್ ಮಾಡ್ತದೆ 2 ವರ್ಷ ನನಗೂ ಹಿಂಗೆ ಬೋಳ ಗರಡಿದ ಆರ್ಡರ್ ಇತ್ತಂದ್ರೆ ಉದಯಣ್ಣೆ ಬಂದು ಆರ್ಡರ್ ಕೊಡ್ತೈತೆ ಅಲ್ವಾ ಕಮಿಟಿ ತಗೊಳ್ಬರ ಅಪ್ಪಾಗ ಈನೋಡು ಬಂದಾಗ ಆಗ ಬೆರ್ಮೆರ ಗುಂಡ ನಮ್ಮನ ಪ್ರಸಾದ್ ಶೆಟ್ಟಿಂದ ಕನ್ಸ್ಟ್ರಕ್ಷನ್ ಕುತ್ತಿಯಾರ್ದಾರ ಹಿಂಗೆ ಕಾನ್ಸೆಪ್ಟ್ ಐಡಿಯಾ ಕೊರಿಯರ್ ಇರು ಅವೇ ಬೆರ್ಮೆರ ಗುಂಡ ಒಂದು ಶೋ ಕೊಂಡು ಏನು ಮಲ್ಪ್ಲೇನ್ ಸೀದಪ್ಪ ನೆತ್ತ ಫೋಟೋ ಗೆತ್ತೆ ನೆತ್ತ ಫೋಟೋ ಗೆತ್ತದ ಬೊಕ್ಕ ನಮ್ಮ ಮೂಲ ಮನ್ಪಾದ
ಎತ್ತ ಮಲ್ತೀನಿ ಒಂದು ಆ್ಯಕ್ಚುಲಿ ಬ್ರಹ್ಮೆರೆ ಗುಂಡದನೇ ಸ್ಟ್ರಕ್ಚರ್ ಅವು ಗರಡಿದ ಈ ಜೀರ್ಣೋದ್ಧಾರ ಬ್ರಹ್ಮ ಕಲಶಕ್ಕೆ ಮಸ್ತ್ ಯೂಸ್ ಆಪಣೊಂದು ಭಯಂಕರ ವೆಯ್ಟ್ಲ ಉಂಡು ಮಾತ್ರ ತೀರ್ಥ ತೂಪುನಿ ಬಂದಾಂಡ ಎಂಚ ಉಂಡು ಅಂಚನೆ ಅಚ್ಚಿ ಒಂದು ಪೂರ ನೆಕ್ಕು ಪೂರ ಅಂದಾಜು ಏತು ಬೂರುಣಿ ಅಂದಾಜು ಒಂಜಿ ಮನ್ಪುಂಡು ಬಂದಾಂಡ ಒಂದು ಎಂಚಿನ ಮೆಟೀರಿಯಲ್ ಮನ್ಪುನಿ ಒಂದು ಆ್ಯಕ್ಚುಲಿ MDF ನಮ್ಮ ಬೊಕ್ಕ ಕೆಲವರಿಗೆ ಏನಾಪುಡು ಬಂದಾಗ ಇರಿಗೆ ಒರಿಜಿನಲ್ ಬೋರ್ಡ್ ಹಾಪುಂಡು ಒಂಜಿ ಒಂದು ಎಡ್ಡೆ ಬೋರ್ಡ್ ಅವು ಶಿವಾನಿ ಉಡ್ಡು ಒಂದು ಅವಿರಿಗೆ ನಮಕ್ ಈ ಕರ್ವಿಂಗ್ ಏನ ಬೋರ್ಡು ವಾ ಟೈಪ್ ಬೋರ್ಡ್ ಐಟ್ ಪೂರ ಬರ್ಪುಂಡು ಅಲ್ಪ ಒಂಜಿ ನಾಲದಾನೆ ನಮ್ಮ ಈಗ ಬುಳ್ಳಿ ಮುಚ್ಚಾದ ಮಾಡಗ್ ತಗಡದ ಒಂದೀಗ ಮಾಡಗ್ ಬುಳ್ಳಿ ಮುಚ್ಚಾದ ಕೊಡ್ತಿರ ಬೋಡೆ ಮನ್ಪುನ ಹಿರಿಯಡ್ಕದ ಅಡಕತ್ತಾಯನ ಒಂಜಿ ಗುಡಿತ್ತನ್ ಅಡಕತ್ತಾಯನ ಹಿರಿಯಡ್ಕದ ಅವು ಅಪ್ಪಗೆ ಹೆಂಗೆ ಸಾಧಾರಣ 500 ಪೀಸ್ ಆ ಅಡಕತ್ತಾಯನ ಗುಡಿಲ ಪ್ಲಸ್ ಒಂಜಿ 50 ಪೀಸ್ ಇಂಚಿನ ಇತ್ತನ ಆಯ್ತಾ ಅಂಚನೆ ಬುಳ್ಳಿ ಒಂಜಿ 25 ಪೀಸಾಗಿ ಬುಳ್ಳಿ ಮುಚ್ಚಾದು ఒక ನಾರ್ಮಲ್ ಪೇಂಟಿಂಗ್ ಅಂಚ ಮೂಜಿ ಟೈಪ್ ಮಲ್ಪೇರು ಮಲ್ಲ ಸ್ಪಾನ್ಸರ್ ನಗಲಿಗೆ ಅಂಚ ಒಂದು ಪೂರ ಪರ್ಟಿಕ್ಯುಲರ್ ಈ ಡಿಸೈನ್ ಬೋರ್ಡ್ ಬಂದು ಕೇಂದ್ರ ಮೇಲೆ ಒಂದು ನಮ್ಮನ ಎಕ್ಕಾರಡು ಕೆಸರಡು ಒಂಜಿ ದಿನ ಮನ್ಪನಾಗ ಅಲ್ಪ ಅಲ್ತಾಗಲು ಒಂಜಿ ಕಾನ್ಸೆಪ್ಟ್ ಕೊರಿ ಇಂಚ ಬೋರ್ಡ್ ಕಂಡೋಡು ಒಂದು ಪೂರ ನಮ್ಮ ಗೊತ್ತಿದೆ ಅಂತ ಆಗಲ್ಲ ಒಂಜಿ ಒಂದು ಎಟ್ಟತ್ತನ್ ಅಂಚ ಪನ್ನತ ಕಾನ್ಸೆಪ್ಟ್ ಬಂದಾಗಲ್ಲ ಕಂಡೋಡು ಒಂಜಿ ದಿನ ಬೊಕ ಒಂದು ತಾರದಲ್ಲಿ ಒಂದು ತಾರೆ ಬರ್ತನ್ ಮನ್ನಾಗ ಕಂಡುನು ತಾರೆ ಕಂಡೋಡು ಒಂಜಿ ದಿನ ಅವ್ರ ಅಡ್ಡೆ ಅಂಚ ಅಂಚ ಬೊಕ ಲಾಸ್ಟ್ ಟೈಮ್ ನಮ್ಮ ಅಯ್ಯಪ್ಪ ಸ್ವಾಮಿನ ಬ್ರಹ್ಮಕಲಶ ಎತ್ತನ್ ಈಗ ದಾದ ಮಲ್ಪ ನಕ್ಕುಲೆ ಕೇಂದ್ರ ಅಗಲೆ ಕನ್ಫ್ಯೂಷನ್ ಇರ್ತದೆ ಬೊಕ ಲಾಸ್ಟ್ ಏನ್ ಬಂದ ನಿಗಲ್ನ ಅವ್ನ ಅಲ್ತಾನೆ ದೇವೇರು ಒಂದು ಅಗಲ್ನೇ ಇಂಚಿನ ಸ್ಟ್ರಕ್ಚರ್ ಅಗಲ್ನೇ ಅಲ್ಪದನೇ ವೀಟನ್ ನಮ್ಮ ಅವೇನು ಮಾಸ್ಟರ್ ಪೀಸ್ ಮಲ್ತು ಬೊಕ್ಕ ಮೌಲ್ಡ್ ಗೇದಿನಿ ಒಂದು 17 ಮುಟ್ಲು ಒಂದು ಪೂರ ಒಂದು ನಮ್ಮತ್ತೆ ನಮ್ಮನೆ ಡಿಸೈನ್ ಮಾಡ್ತದೆ ಗೇದಿನಿ ಒಂದು ಅಕಲನೆ ಪೀಠ ಅಂತ ಅಕಲನ ಪೀಠ ಮತ್ತು ಇಂಚ ಮಲ್ತ ರೆಡ್ ಅಗಲ ಲೋಗೋ ಒಂದು ಬರ ಮಂತದ್ದು ಮಲ್ದಿನಿ ಒಂದು ಇದು ಪ್ರಸನ್ನ ಎರಡಕ್ಕೆ ಏನು ಬಂದಣ್ಣ ಈರು ಆರ್ಟ್ ಡಿಪಾರ್ಟ್ಮೆಂಟ್ ಇತ್ತಾರ ಆತನ ಡಿಸೈನ್ ಅಂಚಿನದ ಅಂಚದಲ್ಲ ಅಜ್ಜಿ ನಮ್ಮನ ಮೇಕಪ್ ದ ಫೀಲ್ಡ್ ಅದೇ ಹಿಂಗೆ ಒಂದು ಪುರತು ನಮಗ ಕೊರ್ನಕ ಮೆಮೆಂಟೋ ಪೂರ ಪಕ್ಕ ಅದಕ್ಕೆ ಒಂದು ಇಂಟ್ರೆಸ್ಟ್ ಆವಂತು ನಾ ಮೆಮೆಂಟೋಲಿ ಎಂತ ತೋನಕ ಹಿಂಗೆ ಮೆಮೆಂಟೋ ತೋನಕ ಒಂದು ತೊಲೆ ಒಂದಿರಿಗೆ ದೈವದ ಪಂಜುರ್ಲಿನ ಅಲ್ತ ಒಂದು ಕಲ್ಲೆ ಬೂಡುದ ಪಂಜುರ್ಲಿನ ದೈವದ ಒಂತೊಲೆ ಒಂದು ಅಲ್ತಾನೆ ಮಂತದು ನಮ್ಮ ಇಂಚ ಕೊರ್ಪಾಗಲಿ ಪಣ್ಣ ಇಂಚಿನಕ್ಕೆ ಪೂರ ದೇವೇರ್ನ ಒಂಜಿ ತಿಂಗಳು ಬೋರ್ಡ್ ಮಿನಿಮಮ್ ಡಿಸೈನ್ ಕೊರ್ದು ಒಂಜಿ ತಿಂಗಳು ಬೋರ್ಡ್ ಕ್ರಿಯೇಟಿವ್ ತನ ಅಗಲ ಒಂಜಿ ತಿಂಗಳು ಬೋರ್ಡ್ ಬೊಕ ಚೇಂಜಸ್ ಉಪ್ಪುಂಡು ಇತ್ತ ಮಾಸ್ಟರ್ ಪೀಸ್ ಮನ್ಪ ಇತ್ತೆ ಇರ್ನ ದೇವಸ್ಥಾನ ಉಪ್ಪುಂಡು ಊರುಡು ಆ ದೇವಸ್ಥಾನ ನಿಗಲನೆ ದೇವೇರು ಉಪ್ಪುಂಡು ಪನ್ನ ಆಯ್ತು ಒಂದು ಪುರ ಬೇತೆ ಉಪ್ಪುಂಡು ದೇವೇರ್ನ ಐತೆ ಪ್ರತಿ ಇಂಚ ದುರ್ಗಾ ಪರಮೇಶ್ವರಿ ಬನ್ನ ಕೆಲವು ಕೊಡ್ಡಿ ಐಟು ಕುಲ್ಲು ದಿನ ಐಟು ಇತ್ತೆ ವಿಷ್ಣು ಮೂರ್ತಿ ಕೆಲವರು ಇಂಚ ಪತ್ತೊಂದಿನ ಕೈ ಪೂರ ಹೆಚ್ಚಿಗೆ ಮೇಪುಂಡು ಅಂಚ ಪನ ಅವೇ ಬೋರ್ಡ್ ಅಂಡ ಒಂಜಿ ತಿಂಗಳು ಬೋರ್ಡ್ ಇತ್ತಿನ ಇಟ್ಟಣ್ಣ ನಮ್ಮನೆ ಅಡ್ಜಸ್ಟ್ ಆಪು ಇತ್ತೆ ಒಂದು ಹತ್ತಂದೆಲ್ಲ ಮೊಮೆಂಟ್ ಇರ್ನ ಮೂಲು ಶಾಲಾ ಅವಾರ್ಡ್ ಒಂದು ಪ್ರತಿ ಒಂಜಿಲ್ಲ ಉಂಡು ಒಂದು ಪೂರ ಸೇಲ್ ತಾನೆ ನಮಕ್ ಬಂದಾಗ ಖಾಲಿ ಮೆಮೆಂಟೋ ಕೊರ್ಪು ನೀಡಿದ ಅಗಲೇ ಒಂಜಿ ಪ್ಯಾಕೇಜ್ ಕೊರ್ಪ ಕರೆಕ್ಟ್ ನಮ್ಮ ಉಂಟದು ಇತ್ತೆ ಪಾರ್ಟಿಗೆ ಬೋಡುಂದಂಡ ಅಗಲ ಒಂಜಿ ವೇಳೆ ಖಾಲಿ ಮೆಮೆಂಟೋ ಅನ್ಪೇರು ಯಾನಿ ನಮ್ಮ ಅನ್ಪೇ ಬಂದಾಗ ಅಗಲಿಗೆ ಡೆಲಿವರಿ ಕೊರ್ಪೆ ವಿತ್ ಫ್ರೂಟ್ಸ್ ಪ್ಯಾಕ್ ಮಂತದ ಅಡೆಗೆ ನಮ್ಮ ಡೆಲಿವರಿ ಕೊರ್ಪ ಅಗಲೇ ದಾಲ ಟೆನ್ಷನ್ ಅಜ್ಜಿ ಬ್ಯಾಗ್ ಇಲ್ಲ ಪೂರ ಬಾರ್ದು ಕೊರ್ಪ ಅಗಲೇ ದಾಲಜಿ ಅಲ್ಪ ರೆಡಿ ಮಂತ ನಾನು ಅತ್ತೆ ಫುಲ್ ಸೆಟ್ ಮಂತೆ ಕೊರ್ಪ ಓಕೆ ಅವು ನಮ್ಮನ ಒಂಜಿ ಪ್ಯಾಕೇಜ್ ಉಂಟು ಪೂರ A to Z ಇದು ಒಂಜಿ ಅಂಡ ಕುಡ್ಲ ಬತ್ತಾರ ಅಂಚೂರು ಬಂಗ ಒಂಜಿ ಫ್ರೂಟ್ಸ್ ಬತ್ತಾರ ಅಂಚ ಒಂಜಿ ಇತ್ತೆ 10-15 ಇತ್ತನಂದ ನಮ್ಮ ಮೆಮೆಂಟೋ ದೊಟ್ಟಿಗೆ ಪೋಪುಂಡು ಹೋದ ಅಲ್ಪ ಕುರ್ದು ಬರ್ಪ ನಮ್ಮ ಬೊಂಬಾಟ್ ಸಿನಿಮಾ ಒಂಜಿ ಸಿನಿಮಾ ರಿಲೇಟೆಡ್ ಚಾನಲ್ ಏನು ಹಿಡಿದತ್ರ ನಮ್ಮ ಈತ ಪೊರ್ತು ಪಾತೇರಿಯ ಬಟ್ ನಮ್ಮ ಸಿನಿಮಾ ರಿಲೇಟೆಡ್ ಪಾತೇರು ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಈರೆ ಡೈಲಾಗ್ ಬರೀ ನಂಚಿನ ಸಿನಿಮಾ ಈತ ನೆತ್ತ ಟ್ರೋಫಿಲ್ಲ ನಮ್ಮ ಇಲ್ಲೆಲ್ಲ ಉಂಡು ನೆತ್ತ ಬಗ್ಗೆ ಪನ್ಪುನಿ ಬಂದಾಂಡ ಬೊಕೊಂಜಿ ಮೇಜರ್ ಅದು ಶೋಧಿತ ಗುಳಿಗೆ ಓಲು ಪೋಂಡಲ್ಲ 10,000 ಜನ ಸೇರೊಂದು ನಂಚಿನ ಕಾರ್ಯಕ್ರಮ ಬ್ಲಾಕ್ ಬಸ್ಟರ್ ಹಿಟ್ ಬಂದ್ರಿ ನಾಟಕ ನೆಟ್ಟೆ ಒಂಜಿ ಚರಿತ್ರೆ ಬರೀ ನಂಚಿನ ನಾಟಕ ಐತ ಟ್ರೋಫಿಲ ಇರ್ನಲ್ ತಿರ್ದೆ ಬಂದುಂಡು ಏತೋ ಜನ ಗೊತ್ತಿಜ್ಜಿ ಏತೋ ಜನ ಪ್ರೋಗ್ರಾಮ್ ಲೇಟ್ ಗೆಸ್ಟ್ ನಕ್ಲು ಆದಿಪ್ಪೇರು ಅಕಲು ಏನದು ಉಪ್ಪೇರು ಒಂದು ಟ್ರೋಫಿ ಒಲ್ಲ ಕುಡ್ಲಾಡ್ದು ಕನ್ನದು ಉಪ್ಪೇರು ಆತನ ಬೇತೆ ಊರ್ದು ಕನ್ನದು ಉಪ್ಪೇರು ಅಂದ್ರೆ ಆಶ್ಚರ್ಯ ಅನ್ ಮೂಲ್ತುನಾಗ ಯಾನೊಂದು ವಿಜಯಣ್ಣನ ಇಲ್ಲಡ ಅವಡು ಸ್ವರಾಜಿನ ಇಲ್ಲಲ್ಲಿ ಯಾನೇ ತೂತಿನ ಟ್ರೋಫಿ ಒಂದು ಏರ್ ಮಂತಿಪ್ಪೇರು ಅಂತ ಹೆಂಗೆ ಡೌಟ್ ಇತ್ತು ಇನ್ನಿಕ್ಕು ತೂನಾಗ ಒಂದು ಪೂರ ನಮ್ಮನೇ ಒಂಜಿ ಪ್ರತಿಭೆ ನಮ್ಮನೇ ಒಂಜಿ ಮೋಕೆದ ಪ್ರಸನ್ನ ಶೆಟ್ರು ಬೈಲೂರು ಒಂದೇನು ಪೂರ ಮಂತೊಂದಿರೋ ಬನ್ನಾಗ ಆಶ್ಚರ್ಯ ದಾದ ಪನ್ಪರಿ ಅಣ್ಣ ಶಿವದೂತ ಗುಳಿಗೆದ ಆ್ಯಕ್ಚುಲಿ ವಿಜಯಣ್ಣ ಒಂಜಿ ಮೂಲ ಒಂದಕ್ಕೆ ಬತ್ತತ್ತೇರು ನಮ್ಮ ಶೂಟಿಂಗ್ ಒಂಜಿ ಕನ್ಯಾರಕ್ಷೆ ಹಸ್ತ ನಕ್ಷತ್ರ ಶೂಟಿಂಗ್ ಬತ್ತತ್ತೇರು ಅಪಗಾರೇನು ಇಡೀ ಅಂಗಡಿಯಲ್ಲಿತ್ತೆ ಅಪಗಾರ ಬಂದಿರು ಪ್ರಸನ್ನ ನಮ್ಮನ ಶೋ 100ನೇ ಶೋ ಒಂಜಿ ನೋಟ್ ಮಲ್ತೀರಿ ಒಂಜಿ ಮೊಮೆಂಟೋ ಬೋರ್ಡ್ ಬಂದಿರ್ತಾರೆ ಅವು 100ನೇ ಶೋ ಇನ್ನಾಂಡ ಅವು ಅಂಚೆ ಪಾಸ್ ಆಂಡವು ಬೊಕ್ಕ ಮಂಡಿರು 200ನೇ ಶೋ ಶುವರ್ ಬೋರ್ಡು ಅವು ಕೂಡ ಅವಲೇ ಮಂತೊಂದುಲ್ಲೇರು ಅಲ್ಪ ನಮ್ಮನ ಉದೇಟೆ
ರಾಜೇಶ್ವರನ ಆಗಲ್ಲ ಕ್ಲಬ್ ಒಂದು ಓಕೆ ಮಂಡೆ ಕೋಟಿಕಾಲ್ಡ್ ಅವ್ರು ಮಂತೇರು ಬೊಕ್ಕ ಕೊರಿಯರ್ ಪೂರ ಆರ್ಟಿಸ್ಟ್ ನಗಲೆಗೆ ಪೂರಗಲೆಲ್ಲ ಸುಮಾರು ಒಂಜಿ 100 ಮೊಮೆಂಟೋ ಮಂದೇರು ಇಂಚಿನೇ ಮಂದೇರು ಮಕ್ಕಳು ಮಂತತ್ತೇರು ಅಂಚೆ ಅದ ಬಕತೆ 300 ವಿಜಯಣ್ಣೆ ಬಂದತ್ತೇರು ಅವಳು ನಮ್ಮ ರೆಡಿ ಮಂತಿಯ ಒಂಚೂರು ಅವು ಏನಲ್ಲ ಡಬಲ್ ಅವಳು ಓಲ್ ದೀಪ ಇರ್ತದೆ ಅಲ್ಪ ಅವು ಪಾಸ್ ಆದಪ್ಪುಂಡು ಓಲು ಫಿಕ್ಸ್ ಮಂತ್ ಉಪ್ಪಿರುತ್ತೆ ಅಲ್ಪ ನಮ್ಮನ 300 ದಿನ ಶೋ ಆಪುಂಡು ಅಡೇಬಲ್ ಅವು ಪಾಸ್ ಆದಪ್ಪುಂಡು ಐಕ್ಲೊಂದು ಸ್ಯಾಂಪಲ್ ನಾನು ರೆಡಿ ಮಂತಿತ್ತೆ ವಿಜಯಣ್ಣನ 300 ಐಕ್ಲ ಒಂಜಿ ಸ್ಯಾಂಪಲ್ ಇಂಚ ಮಂತದೆ ಅರೆ ನಿತ್ಯಾನಂದ ಸ್ವಾಮಿನ ಬೋರ್ಡು ಓಲ್ಲ ತುಯರ ತಿಕ್ಕುಜಿ ಡಿಸೈನ್ ಮಂತ್ ದೀತೇರು ಬಟ್ ಪ್ರೋಗ್ರಾಮ್ ಆನಿದ ಕ್ಯಾನ್ಸಲ್ ಡಿಸೈನ್ ಬಾಕಿ ಆತನು ಪ್ರಸನ್ನ ಶೆಟ್ರೇನು ഒരു ഭാരിയുടെ ബറഹഗാരെ ഭാരിയുടെ ഡയലോഗ് റൈറ്റർ ಜನಕುಲು ಒತ್ತೊಂದಂಚಿನ ಸಿನಿಮಾ ಗಿರ್ಗಿಟ್ ಐತ 100 days ಮೂಲೊಂಜಿ ಟ್ರೋಫಿ ಉಂಡು ಅಂಚನೆ ಮೂಲೊಂಜಿ ಡಿಸೈನ್ ಉಂಡು ಆ ಡಿಸೈನ್ ಬಹುಶಃ ಚೂಸ್ ಆತಿಜಿಗೆ ಬಟ್ ಐದು ತುಂಬು ನಮ್ಮೊಂಜಿ 2-3 ಟೈಪ್ ಡಿಸೈನ್ ಕೊರ್ಪಿನೆಟ್ ಆ ಡಿಸೈನ್ ಎತ್ತಂಡು ಈ ಡಿಸೈನ್ ಎತ್ತಂಡು ಈ 2 ಸಿನಿಮಾ ದಾದ ಪನ್ಪುಡು ನೇನು ಪತ್ತೊನ್ಲೆ ದೇಪಂಡ ಪ್ರಸನ್ನ ಶೆಟ್ರ್ ഒരു ബരപ്പേര് അർണമുലായി ഇഞ്ചിന ബറഹഗാരെല്ലേന്ത് തോപ്പൈനಂಚಿನ ರಡ್ ಬ್ಲಾಕ್ ಬಾಸ್ಟರ್ ಹಿಟ್ ಸಿನಿಮಾ ಒಂಜಿ ಸಿನಿಮಾ 200 ದಿನ ಬಲ್ತದನು ಕೊಡೊಂಜಿ ಸಿನಿಮಾಲ 200 ದಿನ ನಿಯರ್ ಬೈ ರಡ್ ಸಿನಿಮಾಲ 5 ಕೋಟಿ 6 ಕೋಟಿ ಮಿತ್ ಬಿಸ್ನೆಸ್ ಬಂದಿನ ಸಿನಿಮಾ ದಾದ ಮನ್ಪರ್ ನೆತ್ತ ಮಸ್ತ್ ಖುಷಿ ಆಪುಂಡು ಬಕ ಒಂಜಿ ಬರೇನೆ ತೊಟ್ಟು ಒಂಜಿ ಮೊಮೆಂಟ್ ಅದಲ್ಲ ಬಿಸ್ನೆಸ್ ಲ ತಿಕ್ಕಂಡ ಅವು ಖುಷಿ ಕರೆಕ್ಟ್ ಅಂಚಾದೆ ಒಂದು ಲೈಟ್ ಲ ಉಂಡು ಮೂಲೆ ಉಂಡು ಸೌಂಡ್ ಉಂಡು ರೂಪೇಶ್ ನ ಪನ್ನಗ ಡಿಸೈನ್ ಬತ್ತತ ರೂಪೇಶ್ ನೆಕ್ ಫೋಟೋ ಶೂಟ್ ಮಂತದ ಪೂರ ಬರ ಡಿಸೈನ್ ಮಂತ ಈ ಡಿಸೈನ್ ನೆಕ್ಕೋಸ್ಕರ ಅಂಚಲ ಮನ್ಪರ್ ಅವು ಬೋಡತೆ ಐತೆ ಇಂಚ ಬತ್ತದ ಕೈಟ್ ಗಿರ್ಗಿಟ್ ಬತ್ತದ ಅಂಚ ಮಂತತ್ತೆ ಮೇರೆ ವಿನೀತನ ಏನ ಬಂದಾಗ ಒಂಜಿ ಇವೆಂಟ್ ದ ಕಾನ್ಸೆಪ್ಟ್ ಅವಳತೆ ರಾಜ್ ಸೌಂಡ್ಸ್ ಲೈನ್ ಲೈಟ್ ಅಂದು ಐಕೆ ನಮ್ಮ ಒಂಜಿ ಇಂಚ ಮಂತತ್ತೆ ಇಂಚ ಮಂತದ್ಲ ಏನೋರ ಮಂತತ್ತೆ ಡಿಸೈನ್ ಪೂರ ಎಂಚ ಇರಗ ಇಂಚ ಬತ್ತದ ಟ್ರ್ಯಾಕ್ ಒಂಜಿ ಒಂದು ಡ್ರೆಸ್ ಬತ್ತದು LED ಐಟೋರ ಮಲ್ಪುಗ ಅಂದು ಒಂದು ಬೊಕ್ಕ ಮಂತೀನಿ ಮಗಲ ಧ್ವನಿ ಬೆಳಕು ಐತಲ ರಾಜ್ ಸೌಂಡ್ಸ್ ಮಲ್ಪುಗ ಅಂದು ಇತ್ತೆ ಇಂತ ಸೌಂಡ್ ಮಲ್ತು ಬೊಕ್ಕ ಲಾಸ್ಟ್ಗೆ ನಾಡು ಬೊಕ್ಕ ವಿನೀತ್ ನನ್ನೆ ಒಂಜಿ ಅಗುಲು ಪೂರ ಸೇರ್ದು ಅಗುಲಿ ಒಂಜಿ ಡಿಸೈನ್ ಮಂತೇರು ಒಂದು ಡಿಸೈನ್ ಎಂಚ ಮಂತದ್ದು ಅಂಚ ಕೊರಿಯರದು ಓಕೆ ಬೊಕ್ಕೊಂಜಿ ಬಾರಿ ಅರ್ಥಪೂರ್ಣ ಆಯ್ನ ಅಂಚಿನ ಒಂಜಿ ಟ್ರೋಫಿ ತುಯ್ಯೆ ಮೂಲು ದೇಪಂಡ ಯಾನೊಂಜಿ ಕನ್ನಡ ಶಾಲೆ ಕಲ್ತಿದ್ದೀನಿ ಅಂಚಿನ ಹುಡುಗಿ ಸೊ ನೆಟ್ಟೊಂಜಿ ಬರೆತಿನ ವರ್ಡಿಂಗ್ಸ್ ಅವಾರ್ಡ್ ಒಂಜಿ ಬಾರಿ ಅರ್ಥಪೂರ್ಣ ಆಯ್ನಂಚಿನ ಟ್ರೋಫಿ ಮಸ್ತ್ ನೆಟ್ಟು ಬೇತೆ ಬೇತೆ ತರತ ನಾನಾ ತರತ ಉಂಡು ಬಟ್ ಎನ್ನ ಕಣ್ಣಿಗೆ ಒಂಜಿ ಗುರುಕು ಒಂಜಿ ಏತ್ ನಮ್ಮ ಒಂಜಿ ಗೌರವ ಕೊರುಡು ನಮ್ಮ ಜೀವನಡು ಗುರುಕು ಏಪಲ ಆಕಲು ತಿಕ್ಕಿನಪ್ಪ ಒಂಜಿ ಆಕನ ಕಾರ್ಗು ಬೋರ್ದು ನಮ್ಮ ಒಂಜಿ ಆಕಲೆ ಗೌರವ ತೋಪವಾಡು ಮನ್ಪಿನ ಅಂಚಿನ ಒಂಜಿ ಟ್ರೋಫಿ ಒಂದು ಹೆಂಚಿನ ಐಡಿಯಾನ ಬರೆತಿನ ವರ್ಡ್ ಅಂಚಿನ ಉಂಡು ಎದೆಗೆ ಬಿದ್ದ ಅಕ್ಷರ ಭೂಮಿಗೆ ಬಿದ್ದ ಬೀಜ ಒಂದಲ್ಲೊಂದು ದಿನ ಫಲ ಖಂಡಿತವಾಗ್ಲೂ ಕೊಡ್ತದೆ ಒಂದು ಆಕ್ಚುಲಿ ಒಂದು ಫಸ್ಟ್ ನಮ್ಮ ಅಂಗಡಿ ಮನ್ಪೊಡ್ದುಂಬೆ ಒಂದು ಡಿಸೈನ್ ಬೈದನ್ ನಮ್ಮ ಏನು ಮನ್ಪ ಬಂದ ನಮ್ಮ ಐಕ್ ಒಂಚೂರು ವರ್ಕ್ ಮಂತದ ಅಂತ ಪೇಂಟಿಂಗ್ ಬರ ಮಂತದ ಏನೊಂಚೂರು ಕ್ರಿಯೇಟಿವ್ ಮಲ್ತದ ನಮ್ಮ ಒಂದು ಕೊರಪ ಒಂದು ಅಂಚ ಶಾಲೆಗೆ ಕಾಲೇಜಿಗೆ ಬೇಕು ಗುರು ವಂದನೆಗೆ ಒಂದೇ ಹೋಗ್ಕೊಂಡು ಜಾಸ್ತಿ ಕರೆಕ್ಟ್ ಸೂಪರ್ ಬೊಕ್ಕ ಓಂಡಲ ಒಂಜಿ ಡಿಸೈನ್ ಉಂಡೆ ಜಾಸ್ತಿ ಅದು ಜನಕುಲು ಕೇಂದ್ರ ಇಂಚಿನ ಕಾನ್ಸೆಪ್ಟ್ ಬಂದಿರಿ ಒಂದು ತುಲೆ ನಿಗಲ್ನಾಲ್ ಪೈ ನಮ್ಮ ಕುಡ್ಲ ಸೈಡ್ ನಾನು ಕೊರಂಬತ್ತೆ ಎಂಗುಲ್ ಕೊರಂಬ ಎಂಗನಂಚಿ ಯೂಸ್ ಐತೆ ಮನ್ಪುಜರಿ ರೈನ್ ಕೋಟ್ ಬರ್ತದು ಈ ಒಂಜಿ ಒಂದು ದಾದಂದು ಪನ್ನಾಗ ಒಂಜಿ ಟೈಮ್ ಉಂಡು ಇತ್ತನಿಕಲು ಮಲೆನಾಡು ಪ್ರದರ್ಶಕ ಪೋಯ ಪಂದಾಂಡ ನಮ್ಮ ಕಿನಿಕ್ಲ ತುಯ್ಯರ ದಿಕ್ಕೊಂಡು ಎಂಜಿನಂದು ಪನ್ನಾಗ ಗೋಣಿನ ತರೆ ಕಿಂಚ ಪಾರ್ದು ಬರ್ಸೋದು ಟೈಮ್ ಉಂಡು ಒಂಜಿ ರೈನ್ ಕೋಟ್ ಲೆಕ್ಕ ಯೂಸ್ ಮಂತೊಂದಿದ್ದೀರಿ ಅವೇ ಒಂದೇನು ಮಕ್ಕಳು ಟ್ರೋಫಿ ಅದನ್ನು ಮಂತಿದ್ದೀರಿ ಅದೇ ಒಂದು ನಮ್ಮನ ಮದ್ದಾಳೆ ಬಂದೊಂದು ಒಂದು ಹೊಸ ಕಾನ್ಸೆಪ್ಟ್ ಮದ್ದಾಳೆ ಒಂಜಿ ಪಿರಾಡ್ ಒಂಜಿ ನಮ್ಮ ಬ್ಯಾಕ್ ಗ್ರೌಂಡ್ ಒಂಜಿ ರಂಗಸ್ಥಳದ ಒಂಜಿ ಮಲ್ಪೊಂದು ಐತೆ ಮದ್ದಲೆ ದೀಪ ಯಕ್ಷಗಾನ ಸಂಬಂಧಪಟ್ಟಿನ ಆಕ್ಚುಲಿ ಚೆಂಡೆಲ್ಲ ತುಳಿ ಚೆಂಡೆಲ್ಲ ಅಂಚೆ ನೆಕ್ಕಾಗಲ್ಲ ಲೋಗೋ ಭಾರಿ ಶೋಕ ನಮ್ಮ ಆಗಲ್ಲ ಲೋಗೋ ಪಾಡುವ ಆಗಲ್ಲ ಒಂದೇತ ಓ ಇಂಚ ಅಲ್ಲ ಇಂಚ ಬರ್ಪುಂಡು ನೆಟ್ ಒಂದೇನು ದೀದು ಬಿಡು ಪೈಕ್ ಒಂಜಿ ರೌಂಡ್ ಬೇಸ್ ಬರ್ಪುಂಡು ಅಂಚ ಬೊಕ್ಕ ಹೊಸ ಐತೆ ಮೂಲೊಂಜಿ ಸೇರ್ಲ ಪಾವುಲ ತುಲಿ ಒಂದು ಸೇರ್ಲ ಪಾವುಲ ಒಂದು ಸೇರು ಒಂದು ಪಾವು ನೆಟ್ಟೊಂಜಿ ಅರಿ ಪಾಡ್ದು ನೆಟ್ಟು ಅರಿ ಸಮೇತ ಆತ ಡೀಟೇಲಿಂಗ್ ಅರಿ ಸಮೇತ ತೋಜುನು ಮೂಲ ಪಾಡ್ದು ದೀಪ ನಾವು ಹೊಸ ಕ್ರಿಯೇಷನ್ ಮನ್ಪೊಡು ಒಂದುಂಡು ಬಾಂಬೆಗ್ಲ ಎನ್ನ ಬಾಂಬೆ ದುಬೈ ಬ್ಯಾರಿನ್ ಮಸ್ಕತ್ಗೆ ನಾನು ಮುರಾಣಿ ಪೋಯ್ನೆ ಒಂಜಿ ಜಸ್ಟ್ ಅಲ್ಪ ಒಂಜಿ ಪಂದ್ ಬೈದೆ ದಕ್ಕದೆ ನಾನು ಬರ್ಕೊಂಡು ಕತಾರ್ ಬೊಕ್ಕ ಕುವೈಟ್ ತುಳುಕೂಟ ಬಿಲ್ಲವ ಸಂಘ ಕತಾರ್ ಲಂಚನೆ ಬಿಲ್ಲವ ಸಂಘದ ಪ್ರತಿ ತುಳುಕೂಟ ಬೊಕ್ಕ ಈ ಬಣ್ ಸಂಘ ಬ್ಯಾರಿನ್ ಬಣ್ ಸಂಘದ ಪೂರ ಒಂದು ಬಾಂಬೆ ಪೋಪುಂಡು ಬ್ಯಾಂಗ್ಳೂರು ಪೋಪುಂಡು ಬೊಕ್ಕ ನೆಟೆ ಆಲ್ಮೋಸ್ಟ್ ನೆಟೆ ಪೂರ ದಾಪುಂಡು ಹೈಯೆಸ್ಟ್
ಈ ಒಂಜಿ ಕ್ಷಣಟ್ ಪನೀರ್ ಇಷ್ಟಪಡ್ಪೆ ದಾದಂದು ಬಂದಾಗ ಕೆಲವರ ನಮ್ಮೊಂಜಿ ಬಿಸ್ನೆಸ್ ಪಾಡ್ನಾಗ ಅವು ಮಲ್ಲ ಸಿಟಿ ಆದಿತ್ತಂದ ನಮ್ಮ ಓಲ್ ಬಿಸ್ನೆಸ್ ಪಾಡ್ನಲ್ಲ ಜನ ಬರುವೇರಂದು ಈಗ ಪಣ್ಣನ ನಂಬರ್ ಯಾನೇನಿ ಈ ವಿಡಿಯೋ ಮನ್ಪೇರೆ ಸಾಧಾರಣ ಒಂಜಿ 10 ಕಿಲೋಮೀಟರ್ ಅವ ಕುಡ್ಲಾಡ್ದು ಜಾಸ್ತಿ ಆಪುಂಡು ಆತ ದೂರ ಬೈದೆ ಒಂದು ಸಿಟಿಂದೂನಾಗ ಮೂಲು ಈ ಬಿಸ್ನೆಸ್ ವರ್ಕ್ ಆವ ಬಂದು ಏರಿಯಾಗಳು ಒಂಜಿ ಮಲ್ಲ ಕ್ವಶನ್ ಮಾರ್ಕ್ ಬರು ಬಟ್ ಇಂಚಿನ ಏರಿಯಾಡು ಕುಲ್ದೀರ್ ಬಾಂಬೆ ಕತ್ತರ್ ಕುವೈಟ್ ಪೂರ ಕಡೆಲ್ಲ ಈತಿಯಲ್ಲಿ ಒಂಜಿ ಶಾಪ್ ಇಡ್ದು ಈತಿತ್ ಮಲ್ಲ ಮಲ್ಲ ಫಂಕ್ಷನ್ಗೆ ಪೋಂದುಂಡು ಪಣ್ಣನೆ ಆಶ್ಚರ್ಯ ಒಂದುಂಡು ದಾದ ಪನ್ಪರಿತ್ತೆ ಈ ಬಿಸ್ನೆಸ್ ಒಂಜಿ ಖುಷಿತ ಬಗ್ಗೆ ಪಂಡ ತುಳುವೇರು ಬೊಕ್ಕ ಪ್ರಸನ್ನಣ್ಣೆ ಎಂದು ಪನ್ನಾಗ ನಮ್ಮ ಕುಲು ಈರ್ ಮಂತೊಂದುಲ್ಲಾರ ಯಾನ್ ಕೊರ್ಪೆ ಇರತ್ತೆ ಆ ಖುಷಿಗೆ ದಾದ ಪನ್ಪಾರ್ ಬೊಕ್ಕೊಂಜಿನ ಬಂದಾಗ ಫಸ್ಟ್ ಆಫ್ ಆಲ್ ನಮ್ಮ ಒಂಜಿ ಪನ್ಪ ಇರುತ್ತೆ ಸೂರಜ್ ಎಂಕೊಂಜಿ ಕೊರಡು ಬನ್ನ ಅದಾಗ ಏನು ಹಾಕೊಂಡು ಬನ್ನ ಆಗಲೇ ಕೊಂಜಿ ಪ್ರಸನ್ನ ಇರೇಗತ್ತ ಮಾರೆ ಇರು ಬಿಸ್ನೆಸ್ ಮಲ್ಪನದ ಇರ ಕೊರ್ಕ ಮಾರೆ ಇರು ಸಪೋರ್ಟ್ ಮಲ್ಪಗ ಅವು ಒಂಜಿ ಖುಷಿ ನಮ್ಮ ಈ ಫೀಲ್ಡ್ ಹಿಡಿತೀನಿ ಹಿಡ್ದಾರ ನೆಕ್ಕೊಂಜಿ ಬಿಸ್ನೆಸ್ ಕೊಂಜಿ ಪ್ಲಸ್ ಅಗಲಿಗೆ ಬಾರಿ ಖುಷಿ ಮಲ್ಪ್ಲೆ ಅಲ್ಪ ರೇಟ್ ಅವು ದಾಲಜ್ಜಿ ಎಡ್ಡೆ ಮಂತ್ ಎಂಗ್ಲೆ ಕೊರ್ಲಿ ಬೊಕ್ಕ ಕ್ವಾಲಿಟಿ ನಮಗೆ ಕೊರ್ಪ ಅವು ಜನಕ್ಕೆ ಲೈಕೋಸ್ಕರ ಮಸ್ತ್ ನಮ್ಮನ ಇಷ್ಟ ಅಲ್ಪೇರು ಬೊಕ್ಕ ಊಲ ಎನ್ನ ಕಸ್ಟಮರ್ ಬೇತೆ ಕೂಡ ಒಂಜಿ ಜಂಪ್ ಆಪುಜೇರು ಅವನಿ ಖುಷಿ ಅಂಕ ಸೊ ಇತ್ತೆ ವಿಡಿಯೋ ತೂಯಿನ ನಮ್ಮ ವೀಕ್ಷಕರು ಏತೋ ಜನ ಕುಪ್ಪುಂಡು ಪ್ರಸನ್ನಣ್ಣೆ ಈ ಬೇರೆ ಮಂತೊಂದುಲ್ಲೇರ ಮಾರ ಎಂಕನ ಒಂಜಿ ಊರುಡು ಫಂಕ್ಷನ್ ಉಂಡು ಎಂಕನ ಒಂಜಿ ಬೇಲೆ ಮನ್ಪುನ ಜಾಗೇಡು ಒಂಜಿ ಫಂಕ್ಷನ್ ಉಂಡು ಅಕ್ಲೆಗ್ಲ ಒಂಜಿ ಪ್ರಸನ್ನಣ್ಣಗೆ ಕೊರ್ಕ ಮನ್ಪುನಂಜಿನ ಎಂಚ ಕಾಂಟ್ಯಾಕ್ಟ್ ಮನ್ಪುನಿ ಎಂಕ ಖಾಲಿ ಫೋನ್ ಮಂತನೆ ಸೂಪರ್ ನಂಬರ್ ಒಂಜಿ ಪನ್ಲ 9980072797 ಓಕೆ ಎಂಕ ಫೋನ್ ಮಂತಂಡ ಯಾನ್ ಅನ್ನಿಗಲಿಗೆ ಡಿಸೈನ್ ಓ ಫಂಕ್ಷನ್ ಎಂಚ ಓ ಕ್ಯಾಟಗರಿ ಫಂಕ್ಷನ್ ಐಕ್ ಐಟಿ ಏತ್ ಬೋರ್ಡು ಪನ್ನಗ 2-3 ವೆರೈಟಿ ಇಪ್ಪುಂಡು ಒಂಜಿ ಮಲ್ಲ ಒಂಜಿ ಮೀಡಿಯಮ್ ಎಲ್ಯ ಪೂರಪ್ಪುಂಡು ದಾಲ ಟೆನ್ಷನ್ ಮನ್ಪೊಂಡು ಯಾನ್ ಒಂಜಿ ಡಿಸೈನ್ ಮಂತ್ ಕಡಪಡುವೆ ನೀವು ಓಕೆ ಮಲ್ತು ಫೈನಲ್ ಮಂತಿ ಬೊಕ್ಕ ನಮ್ಮ ಪಾಡುವ ನಮ್ಮನೆ ಅಗಲಿಗೆ ಮುಟ್ಟಾವ ಬಸ್ ಇಟ್ಟು ಇಡೀ ಬರಡುಂದೇ ಇಜ್ಜಿ ಅಂಚಲ ಎತ್ತನ ಡೌಟ್ ಎತ್ತನ ವಿಡಿಯೋ ಕಾಲ್ ಮಂತದ ಇತ್ತೆ ಪೂರ ವಿಡಿಯೋ ಕಾಲ್ ಸಮಸ್ಯೆ ಏನೋ ಬಂದಾಗ ಎಂಕಲ ಇಡೇ ಮುಟ್ಟ ಬರೋಡ ತಾನು ಎಂಗಲ ಉಡುಪಿ ಸೈಡ್ದ ಕಸ್ಟಮರ್ ಇತ್ತೆ ಎನ್ನ ಫೋನ್ ಉತ್ತಿನ ಒಪ್ಪೇರು ಬಟ್ ಈ ಒಂತೆ ಈ ರೆಗ್ಯುಲರ್ ಕಸ್ಟಮರ್ ಅಂದು ಪೇರು ಅಗಲಿಗೆ ಇದು ಒಂಜಿ 5 ಮೆಮೆಂಟು 10 ಮೆಮೆಂಟು ಇಡೇ ಬರ್ರೆ ಆಪುಜಿ ಅಗಲಿಗೆ ಟೈಮ್ ವೇಸ್ಟ್ ಆಪುಂಡು ಇತ್ತೆ 3/4 ಗಂಟೆ ಬೋಡು ಉಡುಪಿಡ್ ಬರ್ರೆ ಇತ್ತೆ ನನ್ನ ನೆಕ್ಸ್ಟ್ ಒಂಜಿ ಪ್ಲಾನ್ ಉಲ್ಲೆ ಒಂಜಿ ಉಡುಪಿಡ್ ಒಂಜಿ ನಮ್ಮ ಒಂಜಿ ಶಾಪ್ ಓಪನ್ ಮನ್ಪೊಡು ಒಂಜಿ ಅಲ್ಪ ದಿಯರ್ಲ ಚೂರು ನಮ್ಮನ ಅಂದ್ ಕಸ್ಟಮರ್ ನಗಲಿಗೆ ಒಂಚೂರು ಆ ಸೈಡ್ ಎಡ್ಡೆ ಆಪುಂಡು ಆಲ್ಮೋಸ್ಟ್ ರೆಡಿ ಪೂಲೆ ಆಪುಂಡು ಅವ್ರು ಉಡುಪಿಡ್ ಒಂಜಿ ಆಫೀಸ್ ಲಕ ಮಂತದ್ದು ಮಲ್ಪಗೊಂದು ಒಂಜಿ ಪ್ಲಾನ್ ಉಂಡು ಅಂಚೆ ಅವು ಒಂಜಿ ಈಸಿ ಆಪುಂಡು ಆ ಸೈಡ್ಗೆ ಅಂಚೆ ಅದು ಡೆಲಿವರಿದ ಊಲರ್ ದಾಲ ಟೆನ್ಷನ್ ಫ್ಯೂಚರ್ ನಮ್ಮ ಕುಡ್ಲೆಲ್ಲ ಎಕ್ಸ್ಪೆಕ್ಟ್ ಮನ್ಪೋಲಿ ಖಂಡಿತ ನಮ್ಮನ ಬಿಸ್ನೆಸ್ ಜನಕುಲು ನನ್ನೆಲ್ಲ ಮಸ್ತ್ ಕೈ ಬತ್ತಿ ಎರಡ ತೂಕ ನಮ್ಮ ಸಪೋರ್ಟ್ ಮಂತಂದು ಖಂಡಿತವಾದ್ಲ ಮನ್ಪುಗ ಅಂದು ಸೂಪರ್ ಅಣ್ಣ ಮಸ್ತ್ ಖುಷಿ ಅಂಡು ಪನ್ನಂಡ ಐತೆ ಬತ್ತ ಎಂಕ್ಲೆಗ್ಲ ಐತೆ ಏತೋ ಫಂಕ್ಷನ್ ಎಂಕುಲು ಪೋತ ಶಿವದುದ್ದೆ ಗುಳಿಗೆದಲ್ಲ ಏನ್ ಈತ್ ಕಡೆ ತೂತೆ ಅವಡು ನಮ್ಮ ಐತೆ ರಾಜ್ಯ ಸೌಂಡ್ಸ್ದ ಗಿರ್ಗಿಟ್ಟದ ಎಂಕನ ಇಲ್ಲಲ್ಲ ಉಂಡದೆ ಬಟ್ ನಮ್ಮ ಈಗ ವರ್ಕ್ ಮಂತದ ಇಲ್ಲಿ ಗೊತ್ತಿತ್ತಿಜ್ಜಿ ಪನ್ನಂಡ ಪ್ರಸನ್ನನೇ ಈತು ಪೂರ ಮಂತೊಂದುಲ್ಲ ಎಂಕುಲು ಎನ್ನೆ ಕೆಲವೊಂಜಕ್ ಕುಡ್ಲಡೆ ಏಡನ ಮನ್ಪದಿಪ್ಪೋಡು ಪಂಡದೆ ಕಲೆತನ ಡುಟ್ಟು ಒಂದೊಂಜಿ ಬಿಸ್ನೆಸ್ ಇರ್ನ ಜೀವನಾಧಾರ ಮಂತದಾರ ಮಸ್ತ್ ಎಡ್ಡೆ ಅವಡು ಆಲ್ ದಿ ಬೆಸ್ಟ್ ಈ ಒಂಜಿ ವಿಡಿಯೋ ನಮ್ಮ ಆಡಿಯನ್ಸ್ ಎಲ್ಲ ಬರಡ್ ಒಂಜಿ ಖಂಡಿತ ಇರ್ನೊಂಜಿ ಸಪೋರ್ಟ್ ಇರ್ತನದ ಎಂಕಲ ಒಂಜಿ ಕಲಾವಿದರ ಒಂಜಿ ಎಲ್ಲೇ ಒಂಜಿ ಏನ ಉಂಟು ಬಿಸ್ನೆಸ್ ಉಂಡು ಅವೆಲ್ಲ ಒಂಜಿ ಸೋಷಿಯಲ್ ಮೀಡಿಯಾ ಮುಖಾಂತರ ಇರೋ ಮಂತ ಎರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ನಮ್ಮ ಸೈಡ್ ಥ್ಯಾಂಕ್ ಯು ಆಲ್ ದಿ ಬೆಸ್ಟ್ ಎಡ್ಡೆ ಥ್ಯಾಂಕ್ ಯು ಸೊ ಈತ ಹೊರತು ಪ್ರಸನ್ನ ಶೆಟ್ಟಿ ಬೈಲೂರ್ ಅರ್ನ ಮೊಮೆಂಟದ ಶಾಪ್ ಎಂಚ ಉಂಡು ಐಕೆ ಎಂಚ ಬತ್ತಿರ್ ವಾವಾ ಟೈಪ್ದ ಡಿಸೈನ್ಸ್ ಮತ್ತು ಉಲ್ಲ ಅರೇನು ಎಂಚ ಕಾಂಟ್ಯಾಕ್ಟ್ ಮನ್ಪುನು ಪ್ರತಿಯೊಂಜಿಲ್ಲ ಈ ವಿಡಿಯೋದ ಮುಖಾಂತರ ತೆರಿಪದ ನಿಕ್ಲೆಗೆ ಸೊ ಮಸ್ತ್ ಜನ ಬಂದಿದ್ದಾರೆ ಅರ್ನ ದಾದ ಬಿಸ್ನೆಸ್ ಅವೇನು ತೊಜ್ಪಲೆ ಬಂದು ಸೊ ನಿಕ್ಲೆ ಮಾತಾಡಕ್ಲೆ ಖಂಡಿತವಾದ್ಲ ಇಷ್ಟ ಆದಿಪ್ಪು ವಿಡಿಯೋ ಇಷ್ಟ ಅಂಡ್ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸೊ ನೆಕ್ಸ್ಟ್ ವಿಡಿಯೋ ದಿಕ್ಕ ಸೊಲ್ಮೇಲು ತಿಕ್ಕುವೆ ಥ್ಯಾಂಕ್ ಯು